ತಿರುಗ್ಲ ಏರ್ಲಿಜ್ಜಿರಿತ್ತಲ್ಲ ಇವಿಡ ಝೀರೋ ಉಂಡು ಬೇಗ ಬಲಿ ಸಡನ್ ಲೈವ್ ಸ್ಟಾರ್ಟ್ ಮಂತೀನಿ ನಾನು ದೆನ್ನ ಓಲ್ಡ್ ಮೊಬೈಲ್ ಲೈವ್ ಮಂತೊಂದುಲ್ಲೆ ನ್ಯೂ ಮೊಬೈಲ್ ಚಾರ್ಜ್ಗೆ ಪಾಡ್ದೆ ಒಂಚ ಒಂಜಿ ಲೈವ್ ಆವಡ್ ಪಂದ್ ಬತ್ತನ ಎರಾಂಡ್ಲ ಉಲ್ಲರ ಕಮೆಂಟ್ ಪಾಡ್ಲಿ ಏರ್ಲಿಜ್ಜೆರ ಏರ್ಲ ಉಲ್ಲರೆನ ವಾಯ್ಸ್ ಕೇನುಂಡ ಆಮ್ ಐ ಆಡಿಬಲ್ ಏರ್ಲಿಜ್ಜೆರ ಓಕೆ ಪೂಜಾರಿ ದೀಪ್ತಿ ಹಾಯ್ ಆಂಡೆ ಬೈಯರಚ ಗುಡ್ ಈವ್ನಿಂಗ್ ಮಾತಿರೆಗ್ಲ ರಚ್ಚು ಹಾಯ್ ಮೋಕ್ಷಿತಾ ಹಾಯ್ ಆಂಡ್ ಇರ್ನಾಡ್ ಇಜ್ಜಿ ದೀಪ್ತಿ ಯಾನ್ ಪರ್ಪು ಜತೆ ಹೆಚ್ಚಿ ಯಾನ ಚಾ ದೂರ ಮಾನಸ ಹಾಯ್ ಸೊ ಗೆಟಾಕ್ಸ್ ಸ್ಟೈಲ್ ಸೊ ಅಲ್ಲಿ ತೂವರೆ ಗೆಟಾಕ್ಸ್ ಸ್ಟೈಲ್ ಪಂದ ಎನ ಮೆಗ್ಗೆ ನಿಕ್ಲಿಗೆ ಏನಂತ ತರ್ತೇವಲ್ಲ ಎನ ಮೆಗ್ಗಿಯೋಲೆ ನಿತ್ಯನ ಆಫೀಸ್ಡುಲ್ಲೆ ಆಯ ಲೈವ್ ತೂಂದುಲ್ಲೆ ಆಯ್ನೆತ್ತವು ಅಂತ ಆಯ್ನೆ ಅಡಿಪ್ಪು ಎಂಚುಲ್ಲರು ಮೋಕ್ಷತಾನ ಹುಷಾರಲ್ಲಿ ಎಂಚುಲ್ಲರು ರಚ್ಚು ಇರ್ನ ಮೊಬೈಲ್ ರೆಡ್ಮಿ 12 ಎಸ್ ರೆಡ್ಮಿ 12 5G ಗೆಟಾಕ್ಸ್ ಸ್ಟೈಲ್ ಹೆಲೋ ಸೊ here is my brother getox means his ಫ್ರೀ ಫೈರ್ ಐ ಡಿ ಆ್ಯನರ ಯೂಟ್ಯೂಬ್ ಚಾನಲ್ ಉಂಡು ಮಾತೆಲ್ಲ ಸಪೋರ್ಟ್ ಮನ್ಪ್ಲಿ ಎಡಿಟಿಂಗ್ ಮಾತ ಮನ್ಪುವೆ ಗೇಮಿಂಗ್ ದ ಮಾತ ಸೊ ಸಪೋರ್ಟ್ ಅನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಆನ ಚಾನಲ್ ಕೇಳ್ನೆ ನಿಕ್ಲಿತ್ತ ಎಡ ದಾನೆ ವರ್ಕ್ ಪೂಜಾ ವಿಡಿಯೋ ಮಾತ ಬಂದನ್ ದೀಕ್ಷಾ ಹಾಯ್ ಅಕ್ಕ ಹೆಲೋ ಪೂಜಾರಿ ದೀಪ್ತಿ ಮಾಣಿಗೆ ಬರ್ತದ ಸುದ್ದಿ ಜೀರ್ಣ ಪಂದಿತ್ತೆ ಯಾನ್ ಏಪ ಶುರು ಮಂದೆ ಮಾಣಿಗೆ ಬರೋದುಲ್ಲ ಬಂದ್ ಪಂಡ್ರೆ ಜೀವನ್ ಸುರಕ್ಷಾ ಹಾಯ್ ಹೆಲೋ ಪ್ರತೀಕ್ಷಾ ಹಾಯ್ ಗೆಟಾಕ್ಸ್ ಗೇಮ್ ನೇಮ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಮಾತೆ ನಾನು ದೀಕ್ಷಾ ಹಾಯ್ ಹೆಲೋ ರಚ್ಚು ಪೂಜಾರಿ ಎನ್ನ ಮೊಬೈಲ್ ಸೇಮ್ ಅಂದೆ ಕ್ಯಾಮರಾ ಕ್ವಾಲಿಟಿ ಮತ್ತೆ ಎಡ್ಡುಂಡತೆ ಹಿಂಗ್ ಮಸ್ತ್ ಲೈಕ್ ಕಾಂಡ್ ದೀಕ್ಷಾ ಹಾಯ್ ಯಶ್ಮಿತಾ ಹಾಯ್ ಶ್ರಾವ್ಯ ಹೆಲೋ ತೋ ಎನ್ನ ಕಣ್ಣಿನಿ ತುಲೆ ಕೋಡೆನ್ ಚಿತ್ನಿ ನೀ ಎಂಚಾತಂಡ್ ಇತ್ತೆ ಚೂರಾನ್ಲ ಓಕೆ ಕಾಂಡ ಒಟ್ರಾಸಿ ಕ್ಲೋಸ್ ಆದಿತ್ತಂಡ್ ಇಂಚನೆ ಬೈದಿನಿ ಬಸ್ ಒಂಜಿ ಕನ್ನಡ ದಾದ ತೋಜು ಯಾನ್ ಎನ್ನು ಈ ಪಾಪ ಕಣ್ ತೋಜೊಂದಿನಕ್ಲು ಮತ್ತೆ ಎಂಚ ಜೀವನ ಮನ್ಪುರತ ಯವ್ವಾ ಎನ್ನರೆ ಸಾಧ್ಯ ಇಜ್ಜಿ ಕಂಡ ಬೇನೆ ಕಮೆಂಟ್ ಇಜ್ಜಿ ಕಂಡ ಬೇನೆ ಇದ್ದೆ ಹೀಗ್ ಜೋರ್ ಆತದ ರಚ್ಚು ಸೂಪರ್ ಥ್ಯಾಂಕ್ ಯು ಬಿರ್ವಾ ಏರ್ ಕೊರ್ನಿ ಪಂಡುಜರ್ ಮೊಬೈಲ್ ಲೈವ್ ಪೋತುಲೆ ಲೈವ್ ಒಡು ಪಂತೆ ಸಾರಿ ಲೈವ್ ಅತ್ತು ಐ ಆಮ್ ರಿಯಲಿ ಸಾರಿ ಇಂತ ವಿಡಿಯೋ ಅಪ್ಲೋಡ್ ಮಾಡಿದೆ ಐಟ್ ಪಂತೆ ಏರ್ ಕೊಡ್ತೀನಿ ಪಂದಂದು ಏರ್ ಮಾತ ಎನ್ನ ಇನಿತ ಇತ್ತೆ ಜಸ್ಟ್ ಇತ್ತೆ ಅಪ್ಲೋಡ್ ಅಂದಿನಾದ್ರೆ ವಿಡಿಯೋ ಯಾನ್ ಏರ್ ಮಾತ ವಿಡಿಯೋ ತೂತಿಜರ್ ರಪ್ಪ ಬೋತುಲೆ ನಿಕ್ಲ ಕ್ವಶನ್ಗೆ ಆನ್ಸರ್ ಅಲ್ಪೊಂಡು ಎಂಕ್ ಏರ್ ಪೋಸ ಮೊಬೈಲ್ ಗಿಫ್ಟ್ ಕೊರ್ನಿ ಅವು ಅಲ್ಪ ಪಂತೇನೆ ಸೊ ಮಾತೆರ್ಲ ಅಡೆಬೋದು ತೂಡು ಆ ವ್ಲಾಗ್ ತುಲೆ ನಿಕ್ಲ ದೀಪ್ತಿ ಸಾರಿ ದಿವ್ಯಶ್ರೀ ಹಾಯ್ ಪೂಜಾರಿ ದೀಪ್ತಿ ಪಿಂಕಿ ಅಕ್ಕನ ಇಲ್ಲಡೆ ಬರ್ಪರ್ ಪಂದು ಗೊತ್ತು ಜಾಂಡ್ ಅಯ್ಯ ಯಾನ್ ಪನೊಂತೆ ವಿಜೆ ಕವಿತಾ ಅಕ್ಕನ ಇಲ್ಲಡೆ ಬರ್ರೊಂಡು ಪಂದು ಲೈವ್ ಇಡ್ಲು ಸುಮಾರು ಸರಿ ಬಂತೆ ಮಲ್ಲೆಜಿ ನೆಕ್ಸ್ಟ್ ಟೈಮ್ ಕೂಡ ಬರ್ಪ ಡಿಸೆಂಬರ್ ಬರ್ಪ ಅದಕ್ಕೆ ದಿಕ್ಕಲೆ ರಚ್ಚು ಪೂಜಾರಿ ನ್ಯೂ ಮೊಬೈಲ್ ನಮ್ಮ ಮೊಬೈಲ್ ಎಸ್ ಭವ್ಯ ಶೆಟ್ಟಿ ಹಾಯ್ ಗೆಟಾಕ್ಸ್ ಸ್ಟೈಲ್ ಎಂತದ ನಿಂದು ಮನೆಯಲ್ಲಿ ಕೂತ್ಕೊಂಡು ಇಲ್ಲಿ ಲೈವ್ ಹುಡ್ ಕಮ್ಮಿ ಇಲ್ಲ ಜನ ಐತಾರ ಅಥವಾ ಮಾತ ಜೈತಾರ ಅಂತ ಹ್ಯೂಮನ್ ನಮಸ್ತೆ ರಾಶಿ ಸುರೇಶ್ ಸಾರಿ ಹಾಯ್ ಪೂಜಾರಿ ದೀಪ್ತಿ ಡಿಸೆಂಬರ್ ಬಲೆ ಎನ್ನ ಬರ್ಡೇ ಎಲ್ಲ ಉಂಟು ಓ ರಿಯಲಿ ಓಕೆ ಓಕೆ ರಾಶಿ ಸುರೇಶ್ ಓಲರ್ ಸಿಸಿ ಯಾನ ಆಫೀಸ್ ಡೊಲ್ಲ ಆಡ ಮಾತಿರ್ನೆಲ್ಲ ಛಾಯ ಪಡ್ದು ಧನಂಜಯ್ ಶೆಟ್ಟಿ ಹಾಯ್ ಹೆಲೋ ನೆಕ್ಸ್ಟ್ ಸ್ಯಾಟರ್ಡೆ ಮಿಸ್ ಮನ್ಪುಡ್ಚಿ ಅಭಿಮತ ಚಾನೆಲ್ಡ್ ಎನ್ನ ಪಾಡ್ಕಾಸ್ಟ್ ಬರ್ಪುನ ನಿಕಲ್ ತಿಳಿಯುತ್ತೆ ಎಂದು ಕಣ್ಣು ಮಲ್ಲ ನಂದೆ ನೆಂಚ ತೋಜು ಇಂಚ ದಿನ ಗೊತ್ತಾಗುಜಿ ಇಂಚನೆ ಪಡ್ ಗೆಟಾಕ್ಸ್ ನಮಸ್ತೆ ಪ್ರತಾಪ್ ಹಾಯ್
Getox. Guys, subscribe to my channel. ಸೊ ಗೈಸ್ ಎಕಡೆ ಪಂಡೆ ಗೆಟಾಕ್ ಸ್ಟೈಲ್ ಪಂದೆ ಅಕೌಂಟ್ ಉಂಡತೆ ಅವು ಎನ್ನ ಸ್ವಂತ ಎನ್ನ ಅಮ್ಮನ ಪಂಜಿನ ಬೈದಿನಂಚಿನ ಮೆಗ್ಗೆ ಪಂಡ ಬೇತೆ ಇಂಚಿನ ಕಸಿನ್ ದತ್ತು ಎನ್ನ ಸ್ವಂತ ಮೆಗ್ಗೆ ಪುದರ್ಗೊಂಜಿ ಸ್ವಂತ ಮೆಗ್ಗೆ. ಸೊ ಗೈಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಪೂಜಾರಿ ದೀಪ್ತಿ ಇನ್ನ ಬ್ರದರ್ ಗೊಂಜಿ ಹಾಯ್ ಪನ್ಲೆ ಹಲೆ ತಿರ್ತ ಹಾಯ್ ಪಾಡಿಯತ್ತೆ. ಧನಂಜಯ ಶೆಟ್ಟಿ ಕಣ್ಣು ಬೆನೆ ಕಮ್ಮಿ ಇಜ್ಜಿ ಸೌಮ್ಯ ಓಲಾ ಹಾರರ್ ಸ್ಟೋರೀಸ್ ಉತ್ತನ ಪನ್ಲೆ ಇಸ್ ನೆಕ್ಸ್ಟ್ ವಿಡಿಯೋ ಶೋರ್. ಗೆಟಾಕ್ಸ್ ಸ್ಟೈಲ್ ಏಪ ಎನ್ನ ವ್ಲಾಗ್ ಬರ್ಪ. ಸಬ್ಸ್ಕ್ರೈಬರ್ಸ್ ಆರ್ ಆಸ್ಕಿಂಗ್ ಸಿಸ್ ಫುಡ್ ವ್ಲಾಗ್ ಮನ್ಪಲಿ ಫುಡ್ ವ್ಲಾಗ್ ದಾಯ್ತ ಮನ್ಪುನೆ. ಯಶಸ್ವಿನಿ ಹಲೋ. ಅಶ್ವಿತಾ ಶೆಟ್ಟಿ ಹಾಯ್. ಗೆಟಾಕ್ಸ್ ಇಮೋಜಿ ಸೆಂಡ್ ಮಾಡೋದಲ್ಲ, ನೀನು ಹೇಳಬೇಕು ಯಾವಾಗ ಬರ್ತೀನಿ ನೆಕ್ಸ್ಟ್ ವ್ಲಾಗಲ್ಲಿ. ಒಂದು ಸಬ್ಸ್ಕ್ರೈಬರ್ ಬಂದಿರ್ತೀರ ಎಸ್ ಆರ್ ನೋ ಚಾಲೆಂಜ್ ಮನ್ಕ್ಲೆ ಬಂದಂದು ಪಂಡ ಆಯ್ ಪನ್ನಿಕ್ ಮತ್ತೆ ಯಾನ್ ಎಸ್ ಪನೋಡಿಗೆ ಅದೇ ಆಯ್ ಬಾರ್ ಪೂಜೆಗೆ ತುಲೆ ಒಕ್ಕನಿಗೆ ಲೇಂಡ ಬನ್ಪರ್ ಆಯ್ದ ದೋಸ್ ಪೋಸರ್ ವ್ಲಾಗ್ ಇಡು ಪನ್ನಂದು ಆಯ್ಗೆ ಇಂಟ್ರೆಸ್ಟ್ ಇಚ್ಚಿ ವಾಟ್ ಕ್ಯಾನ್ ಐ ಡು. ಕನ್ನಡ ರಾಕ್ ಸ್ಟಾರ್ ಹಾಯ್. ಅಶ್ವಿತಾ ಶೆಟ್ಟಿ ವನಸ ಅಂಡ ಗಂಟೆ ಆಜ ಒಂದು ಬತ್ತು ನಿತ್ಯ ವನಸ ಎಸೆನ ವನಸ ಎಕಡ ಆತ ನೀರ್ನಾಂಡೆ ಚಾಯ ಅಂಡೆ ಏರ್ ಮಾತ ಲೈವ್ ತೊಂದುಲ್ಲರ ಡಬಲ್ ಟ್ಯಾಪ್ ಮತ್ಲೆ ಸ್ಕ್ರೀನ್ ದ ಮಿತ್ ಅಕ್ಕಲ ಮೆಗ್ಗೆಲ ಒಟ್ಟಿಗೆ ಅವರ ಲೈವ್ ಬಲೆ ಎಬೆ ಆ ಬತ್ತೆ ನೀಗ್ ಲೈವ್ ತುಯ್ಯರ್ ದಾದಲಾವು. ಮನೇಶ್ ಹಾಯ್ ಸಿಸ್ ಹಲೋ. ಮಾನಸ ರಜೆ ಇಜ್ಜೆರಿಗ್ ಇಜ್ಜಿ ಸಂಡೆ ಇಜ್ಜಿ ವೀಕ್ಲಿ ರಜೆ ವಾರದ ನಡುಟು ಮಾತ ಬಂತೊಂತೆ ಅನ್ ಕೋಡ ರಜೆ ಇತ್ತೈತೆ ಕೋಡ ಕಣ್ಣು ಬೇನೆ ಜೋ ಇರ್ತನತೆ ಅಂಚೆ ಡ್ಯೂಟಿ. ಪಲ್ಲವಿ ಆಚಾರ್ಯ ಹಾಯ್ ಸಿಸ್ ಎಂಚೂಲರ್ ಚಾಪರಿಯರ ಹೆಲೋ ಯಾನ್ ಹುಷಾರಲ್ಲ ಯಾನ್ ಚಾಪರ್ ಪೂಜಿ. ಅಶ್ವತ್ ಯಾನ್ ಚಾಪರ್ ಪೂಜಿ ಗೆಟಾಕ್ಸ್ ಯಾನ್ ಬರ್ ಪೂಜಿ ಲೈವ್. ಪುಷ್ಪ ಹಾಯ್. ಪೂಜೆ ಒಂಜಿ ದಿನ ಬಲಿಲ್ಲ ಇವಾಗ ಆಯ್ ಬರ್ ಪೂಜೆ ದೀಪ್ತಿ ಆಯ್ ಏಪಲ ಬರೇ ವ್ಲಾಗ್ ಅಂಚಿನೆ ಎಂಚಾಪು ಜಾಬ್ ಜಾಲಿ ಆರಾಮ ಅಂಚ. ರಾಧು ಹಾಯ್. ಏರ್ ಮತ ನೀವು ವ್ಲಾಗ್ ತೂತಜರ್ ಬೇಗ ಪೋತು ಲೇ ಮೊಬೈಲ್ ಏರ್ ಕೊಡ್ತೀನಿ ಪಂದಲ್ಪ ರಿವೀಲ್ ಮಂದು ಬಿಡ್ತೆ ಸತ್ಯನೆ ಪಂತೆ ಯಾರು ಒವ್ವೇ ವಿಷಯ ದೆಂಗಾದಿತ್ತು ಜಿನಿಕಲ್ ಈತ್ನಂಟೆ ಓ ವಿಷಯ ದೆಂಗಾದಿದ್ದು ನಾನು ದುಂಬಲ ದೆಂಗಾದಿ ಪೂಜಿ ಕೆಲವು ಗಾಸಿಪ್ಸ್ ಮತ್ತೆ ಕಮೆಂಟ್ ಮನೆಗೆ ಮಸ್ತ್ ಕಿರಿಕಿರಿ ಆಂಡ್ ಇರಿಟೇಟ್ ಆಂಡ್ ಸೊ ಅಲ್ಪ ಅಂಡ್ ಕ್ಲಿಯರ್ ಆದ ದಾದ ಏರ್ ಕೊಡ್ತೀನಿ ಆಯ್ ಕೊಡ್ತೀನಿ ಮಾತ್ ಅಲ್ಪ ಬಂದು ಬಿಡ್ತಾನೆ. ಸೊ ಮೂಲ್ ಕೂಡ ಮನ್ ಪೂಜಿ ನಿಕ್ಲ ಅವೆನ್ ತೂಲೆ ಮಾಣಿಗಲೆತ ಬಲೆ ಮಣ್ ಅಲನ್ ಬರ್ಪ ಮೆಸೇಜ್ ಮಿತ್ತು ಪೋಂಡ ಚಾ ಪರಿಯರ ಅಕ್ಕ ಈ ಎಡಬೇಕೇನು ಮಂಗ ಎಬ್ಬೋ ಪರಿಯರ ಆ ಇಲ್ಲಡಿ ನಗುಂಡತಿ ಆಲ್ ಮೂಲ್ ಪನ್ಪು ನಿಂಕ ನಿಕ್ಲೇಂದು ಲೈವ್ ಹೊಡು ತೂಲೆಗೆ ಚಾ ಪರಿಯರ ಅಕ್ಕ ಎಬ್ಬೋ ನಾಟಕನೇ ಬರೋನು ಇಲ್ಲಗೆ ರಾದು ಎಂಚೊಲ್ಲರು ಹುಷಾರಿಲ್ಲ. ಪೂಜಾರಿ ಮಾಡಿದ ಬಲಿ ಬರ್ಪ ಕನ್ನಡ ಮೆಗ್ಗೆ ದಾದ ಮನ್ಪುನೆ ಐ ಕಾಲೇಜ್ ಪೂಜಾರಿ ದಾದ ಜಾಬ್ ಮನ್ಪುನಿರಿ ನಮ್ಮ ಟಿವಿ ನ್ಯೂಸ್ ಅಸಿಸ್ಟೆಂಟ್ ಅದಿಲ್ಲ. ಗೆಟಾಕ್ಸ್ ಮೆಗ್ದಿ ಅತ್ತು ಬ್ರೋ ಮೆಗ್ಗಿ ಅವು ಮೆಗ್ಗೆ ನಂಚ ಮೆಗ್ಗೆ ಪನ್ಪನ್ಪ ನಂಚ ಮೆಗ್ಗಿ ಅತ್ತು. ಆಯಿಷಾ ಸಹಸ್ ಈ ಏಪ ದಸರಾಗ್ ಬರ್ಪಿನಿ ಮ್ಯಾಂಗ್ಳೂರು ದಸರಾ ಗೊತ್ತುಜ್ಜಿ ಪಂಡ 9 ತಾರೀಕಿಗೆ ಆಂಡ ಪ್ಲಾನ್ ದೀತೆ ಪಂಡ ಹೆಂಗ್ ಕೊಡ್ತೈತೆ ನನ್ನ ಫ್ರೆಂಡ್ ಅಕ್ಲಿಗ್ಲ ಲೀವ್ ಅಕ್ಲ ಜಾಬ್ ಹೋಗ್ತಿರತ್ತೆ ಅಕ್ಲಿಗ್ಲ ಲೀವ್ ತಿಕ್ಕುಜತೆ ಡಿಸೈಡ್ ಮಾಡ್ಕೊಂಡು ನಡೆಸಿದ ನಾನು ವ್ಲಾಗ್ ತಗೊಂಡಿಪ್ಲೆ ಕಂಟಿನ್ಯೂಸ್ ಅದು ಇಲ್ಲಿ ಇಟ್ಟು ಪಂಪ ಯಾನು తెలిపోతులే. ಚೇತನ್ ಶೆಟ್ಟಿ ಗಾರ್ ಇತ್ತೆ ಜಾಯಿನ್ ಆಯ್ನಿ ಪನ್ಲೆ ಏರ್ಕೊರ್ನಿ ಮೊಬೈಲ್ ಯಾನ್ ಲೈವ್ ಉಡುವನ್ ಪೂಜಿ ಪೋದು ಯಾನ್ ಇತ್ತೆ ವ್ಲಾಗ್ ಅಪ್ಲೋಡ್ ಮಂತೀನಿ ಪೊಸತ್ ಅಲ್ಪ ಫುಲ್ ಡೀಟೇಲ್ ಅದು ಪಂತೆ ಕುಡೋರ ಮೂಲ್ ಪನ್ ಪೂಜಿ ಯಾನ್ ಯು ಹ್ಯಾವ್ ಟು ಗೋ ದೇರ್ ಅಂಡ್ ಸಿ ದ ವ್ಲಾಗ್ ಫುಲ್ಲಿ ಅಪ್ಪಗ ನಿಕ್ಲೆ ಗೊತ್ತಾ ಫುಲ್ ಬಂತೆ ಆ ಹೊಸ ವ್ಲಾಗ್ ತುಲೆ ಇನಿ ಪಾಡಿನ ವ್ಲಾಗ್ ಅಂತೂಲೆ ಲೈವ್ ಎಂಡ್ ಆಯ್ಬೊಕ್ಕ ಪೋತೂಲೆ ಲೈಕ್ ಮನ್ಪ್ಲೆ ದಲೆತ್ತನ ಕಮೆಂಟ್ ಮನ್ಪ್ಲೆ ನನ್ನ ಐಟಿತ್ತು ಕೂಡ ಕೆಲವರು ಕಮೆಂಟ್ ಮನ್ಪೆರುಂಡು ಎಂಚಿನ ಹೆಂಗ್ ಕಿರಿಕಿರಣ ಕಮೆಂಟ್ ಆಫ್ ಮಂದು ಬಿಡ್ಪೆ ಅದೇ ಪಂಡೆ ಇತ್ತೆ ಎಣ್ಣಿತ್ತಿಲಕ ಸತ್ಯ ಬಂತೆ ಅಲ್ಪೇನು. ಸೊ ಅದೇ ಕೀರ್ತನ್ ಸಾಲ್ಯಾನ್ ಹಾಯ್ ಪಂಡ ಕೆಲವು ಅನ್ಸಬ್ಸ್ಕ್ರೈಬರ್ ನಕ್ಲಿ ನಮ್ಮ ಸಬ್ಸ್ಕ್ರೈಬ್ ಮನ್ಪನ್ ನಕ್ಲಿ ಬರುತ್ತೆ ಅಕ್ಲು ಜಾಸ್ತಿ ಕಮೆಂಟ್ ಪಾಡ್ನು ಮಾತ ನೆಗೆಟಿವ್ ಆದ ಅಂಚ ಕೋಪರ್ಪುಂಡು 90% ಆಟ ಖಾಲಿ ಆಂಡ್ ಲೈವ್ ಉರ್ದಾದು ಓ ಶಿಟ್ ಲೈವ್ ಸ್ಟಾರ್ಟ್ ಆದ್ 10 minutes ಆಯ್ನಿ ಬ್ರೋ ನಿನ್ನ 90% ಆಟ ಖಾಲಿ ಆಂಡ ಓ ಮೈ ಗಾಡ್ ತೊಕೊಟ್ಟು ಕೊಲ್ಯ ದಸರಾಗ ಬರ್ರೆ ಉಂಡು ಸಿಸ್ ಓ ಅಂದ ಎಂಕಲ್ ಅಡೆ ಪೋಪುಜ ಎಂಕಲ್ ಇಡೆ ಪೋಪುನು ಕುದ್ರೋಳಿ ಮಂಗಳ್ದೇವಿ ಮಾರಿಗುಡಿ ಇಂಚ. ನಿಶಾ ಪಿರೇರಾ
ಒಂದು ಸಾಂಗ್ ಹೇಳಿ ಸಿಸ್ಟರ್, ಈಗ ಆಫೀಸಲ್ಲಿ ಇದ್ದೇನೆ ಸಿಸ್ಟರ್, ಈಗ ಸಾಂಗ್ ಹೇಳಿಕ್ ಆಗುದಿಲ್ಲ. ಪ್ರದೀಪ್ ಹಾಯ್. ಪ್ರಜ್ಞಾ ಕೋಟ್ಯನ್ ಹಾಯ್. ಆನಂದ್ ಸಿಸ್ಟರ್ ಹಾಯ್, ಗುಡ್ ಈವ್ನಿಂಗ್, ವೆರಿ ಗುಡ್ ಈವ್ನಿಂಗ್. 19 rupees ಪಾಡ್ಲ ನೆಟ್ ಪ್ಯಾಕ್ ಮುಕ್ಕಾಲಿಜ್ಜಿ 19 rupees పోతే మీరు యాక్ పాడినట్టు యారు జే పాడి యాడుండు కాసు క్యాటరింగ్ పోతున్నా. యోగేష్ హాయ్ గుడ్ ఈవినింగ్. హలో అక్కడ పనులే పాడ రీఛార్జ్ ಶರಂ ನಯತಿ ಬೇಶರಂ ಪಾಡ್ಪುಂತದೆ ರಾದು ಈರು ಕುದ್ರೋಳಿಗೆ ಬೋಗ ಬ್ಯಾಂಗ್ಳೂರಿಗೆ ಏಪ ಬರ್ಪಿನ ಯಾನ್ ಇನ್ಫಾರ್ಮ್ ಅನ್ಪೆ ಬ್ಲಾಗ್ ತಗೊಂಡಿಪ್ಲೆ ಪಂಡ ಡಿಸೈಡ್ ಆಗ್ತಿಸಿ ಪಂಡ ಯಾನ್ ನೈನ್ಗೆ ಬಯ್ಯ ಬರೋಡು ಪಂದುಲ್ಲ ಬಯ್ಯದ ಪುರ್ತುಡು ಏನ ಫ್ರೆಂಡ್ ನಕ್ಲ ಬಗ ಫ್ರೀ ಆಪರೆ ಪಂದ್ ಗೊತ್ತು ಜಿಕೆ ಅಂತ ನಿಕ್ಲಿಗೆ ಇನ್ಫಾರ್ಮ್ ಅನ್ಪೆ ನೈನ್ ಒಂಚು ಇರ್ಪ್ಲೆ ನಿಕ್ಲ ಸ್ಲೀಪಿ ಗ್ರಾಫಿಕ್ ಕ್ಯಾಲ್ಕುಲೇಟರ್. ಹಲೋ ಸಿಸ್ ಎಂಕ್ ಹಾಯ್ ಪನ್ಲಿ ಹಾಯ್. ನಿಶಾಪ್ರಿಯ ನೀವೆಂತ ವರ್ಕ್ ಮಾಡುದು? ನೀವು ನಮ್ಮ ಟಿವಿ ಚಾನಲ್ ನೋಡ್ತೀರಾ, ಅದರಲ್ಲಿ ನ್ಯೂಸ್ ಅಸಿಸ್ಟೆಂಟ್ ಆಗಿ ವರ್ಕ್ ಮಾಡುದು. ಶುಭಾಸ್ ಐಸ್ ಕ್ರೀಮ್ ಅವು ತೋಚ್ಪಾಂಡ ಅಪ್ಪುಜಿ ಕೋರುಡು ಗೆಟಾಕ್ಸ್ 22 ಆತ್ 19 ಜಿಯೋದ ಏರ್ಟೆಲ್ ಸಿಮ್ ದಕ್ಲಿಗೆ ಮಾತ್ರ 19 ರೂಪಾಯಿ. ಏರ್ಟೆಲ್ ದಕ್ಲಿಗೆ ಜಾಸ್ತಿ ಆದ ಕಾಸು. ಕೊಲ್ಯನ್ನ ಅಜ್ಜಿಲಿಸಿಸೋ ಅಂದೆ ಮನುಷ್ಯನ. ದೀಪಕ್ ಶೆಟ್ಟಿಕರ್ ಹಾಯ್. ಪೂಜಾರಿ ದೀಪ್ತಿ ಅಕ್ಕಡ ಪಂಡೆ ಆರ್ಪಾಡು ಜೇರು ನಿಕ್ಲೆ ರಡ್ಡು ಜನ ನುಂಡತಿತ್ತೆ ಮರಕ್ಕಟ ಪರ್ದ ಹಾಕಿರುಂಡು ಎಂಕೊಂಜಿ ಹಾಯ್ ಪನ್ಲೆ ನೀನ್ ಹೋಗ ನೀಗೆಂತ ಹಾಯ್ ಹೇಳುದು. ವ್ಲಾಗ್ ಅಲ್ಲಿ ಬರ್ಲಿಕ್ಕೆ ಆಗುದಿಲ್ಲ ಅವನಿಗೆ ಲೈವ್ ಅಲ್ಲಿ ಹಾಯ್ ಹೇಳ್ಬೇಕಂತೆ. ಎಂಕ್ ಏರ್ಟೆಲ್ ಪಂದ್ ಗೊತ್ತು ಜನ ಅತ್ತೆ ಅಂದ್ ಡೇ ಬಲ್ಲೆ ಅಕ್ಕ ಡೇ ಎಂಕಾನಿ ಪೂಜೆಗೆ ಪೋರುಂಡು ನವರಾತ್ರಿದ ಪೂಜೆ ಉಂಡು. ಸೊ ಮಧ್ಯಾಹ್ನ ಬೊಕ್ಕನೆ ಅಲ್ಪ ಫ್ರೀ ಆಪುನ್ಯಾನ್ ತೂಕ ಡೇ ಆಂಡ ಆಫೀಸ್ ಕಡಿಮೆ ಏಪಣ್ಣ ಬರುವ ಅದಾಗ ಪನ್ಪೇನ್ ತೂಕ ಏಪಣ್ಣ ಬರ್ಪೆ ಪನ್ಪೆ. ಹ್ಯೂಮನ್ ಗುಡ್ ಈವ್ನಿಂಗ್ ಸಿಸ್ಟರ್, ವೆರಿ ಗುಡ್ ಈವ್ನಿಂಗ್. ನಿಶಾ ಪಿರೇರಾ ನಿಮ್ಮ ಬೆಸ್ಟ್ ಫ್ರೆಂಡ್ ಯಾರು? ನನ್ನ ಬೆಸ್ಟ್ ಫ್ರೆಂಡ್ ಶೈಲಜಾ ಅಂಡ್ ಅಪೇಕ್ಷಾ ಇಬ್ರೆ. ವೀಕ್ಷಿತಾ ಹಾಯ್ ಅಕ್ಕ ಹಾಯ್ ಇನ್ನ ತಮ್ಮಗು ಅಲ್ಲ ರಾಹುಲ್ ಹಾಯ್ ಮಂತೊಂದುಲ್ಲೇರು. ದೀಪ್ತಿ ಪೂಜಾರಿ ಏರ್ಟೆಲ್ 22 ಆತನ್ ಎಸ್ ಮಾತೆಗ್ಲ ಜಾಸ್ತಿ ಆತನ್ ಏರ್ಟೆಲ್.